ಯಾನ್ ಮಲ್ಲಿಕಾ ಯಾನ್ ಇನಿ ನಿಕಲೆಗ್ ಸೆಂಡಿಗೆ ಎಂಚ ಮಲ್ಪುನು ಪಂದ್ ತೋಜಾವೆ. ಸೆಂಡಿಗೆ ಮಲ್ಪರೆ ಒಂಜಿ ಲೋಟೆ ಅರಿಗೆ ತುಂದೆ, ಕಾಲು ಕೆ ಜಿ ದಾತ ಅರಿ, ಐಕೆನಿತ್ತೆ ರಾಗಿ ಪಾಡುವೆ. ರಡ್ಡು ಸೆರೆ ತಾತು ರಾಗಿ, ರಡ್ಡು ಸರಿ ಇಂಚ ಕೈಟ್ ಪತ್ತುನಾತ್ ರಾಗಿ ಪಾಡುವೆ. ಒಂದು ನಿತ್ಯನು ನೀರು ಮೈತಿದ್ದು ನನ್ನೆವರೆಗೆ ಬಿಡ್ಪೆ ಅಂತೆ ಪೊರ್ತು. ಅರ್ಕಂಚಿಲ ಐಕಿ ಪೊಡ್ನಿತ್ತ ಅರ್ಕಂಚಿಗೆ ಎತ್ತದು ನನೆದು ಮುಂದು ನಾನು ಮಿಕ್ಸಿ ಜಾರು ಪಾಡ್ವೈತೆ. ಫಸ್ಟ್ ರಡ್ಡು ಮುಂಚಿ, ಕೆಂಪು ಮುಂಚಿ, ಬೊಕ ದೀರ್ಸಲೆ ಮುಂಚಿ, ಖಾರೋಗಿ ಎದ್ಬೋಡು, ಖಾರ ಓಡು ಸೆಂಡಿಗೆ ಪಂಡ ಐಕ್ ಖಾರೋಗಿ ಬೋಡಿತ್ತಂತೆ. ಬೊಕ ಒಂಜಿ ಟೊಮೆಟೊ ಪಾಡ್ವೆ ಕಟ್ ಮಲ್ತಿದೆ. ಟೊಮೆಟೊ ಪಾಡ್ನ ಒಂಚೂರು ಪುಳಿತ ಟೇಸ್ಟ್ ಲಾಯ್ ಬರ್ಪುಂಡಿತ್ತ. ಎನ್ನ ವಿಡಿಯೋ ಪೂರ ತೂಲೆ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮತ್ತು ಮಂಜಲ್ದ ಪೊಡಿ ಪಾಡಿಯೆ, ಒಂದು ಕಲರ್ಗೋಸ್ಕರ ಪಾಡ್ದಿನಿ ಒಂಚೂರು. ಅರಿ ಪಾಡುವೆ ನೆಕ್. ಒಂದು ಅರಿನ ಸಣ್ಣ ಕಡೆ ಒಡ್ನವ, ಜರಿ ಜರಿ ಇಪ್ಪರೆ ಬರಲಿ. ಸಣ್ಣ ಕಡೆದಕ್ಕೆ ತೊಲವನೆ. ಸಣ್ಣ ಕಡೆದಿಗೆ ತೊಂದೆ ಫಸ್ಟ್ ಮಲ್ಪನ ಒಂತೆನೆ ಮಲ್ತು ತೂಡು ಎಂಚ ಪಂದು ತೂದು ಬೊಕ್ಕ ಲಾಯ್ಕ್ ಮಲ್ಪನ. ಇತ್ತೊಂಜಿ ತೂಪು ಪಾಡ್ದಿಗೆ ತೊಂದೆ ನೆಕ್ಕಿತ್ತೆ ನೀರು ಪಾಡ್ರುಂಡು. ಐಟ್ ದುಂಬು ರುಚಿಗೆ ಬೋಡಾಯ್ನತ್ ಉಪ್ಪು ಪಾಡುವೆ. ಉಪ್ಪು ಅಂತ ಜಾಸ್ತಿ ಪಾಡ್ಲೆ, ಟೇಸ್ಟ್ ಎಡ್ಡೆ ಬರ್ಪುಂಡು. ಉಪ್ಪು ಉಪ್ಪು ಖಾರ ಖಾರ ಇತ್ತುಂಡ. ಇತ್ತೆ ನೀರು ಎಂಚ ಪಾಡೋಡು ಪಂಡ ನಮ್ಮ ನೀರು ದೋಸೆದ ಬಂದೊಡ್ಲ ಒಂಚೂರು ತೆಳುವೆ ಇಪ್ಪೊಡು. ಕುಂದಾರೆ ಉಂಡು, ಕುಂದಾನ ಬೊಕ್ಕ ಗಟ್ಟಿ ಗಟ್ಟಿ ಆಪುಂಡು. ರಾಗಿ ಪಾಡ್ದ ಪಕ್ಕ ಗಟ್ಟಿ ಆಪುಂಡು. ಒಂದು ಸೆಂಡಿಗೆನ ಜಾಸ್ತಿ ತೆಳು ಬಿಡ್ಪೊಡ್ಚಿ, ಮತ್ತು ಗಟ್ಟಿ ಗಟ್ಟಿ ಬಿಡ್ಪಾವಡು. ಲಾಯ್ಕದ್ ಕಾಯಿ ಉಂಡು ಬೊಕ್ಕ ಟೇಸ್ಟ್ ಎಡ್ಡೆ ಬರ್ಪುಂಡು. ಇತ್ತೆ ಒಂಚೂರು ಒಂಜಿ ಚಮಚ ಜೀರಿಗೆ ಪಾಡುವೆ. ಒಂದು ರುಚಿಗೆ ಪಾಡ್ನ ಬಾಯಿಗೆ ಅಗ್ಗೆರೆ ತಿಕ್ಕನ ಟೇಸ್ಟ್ ಎಡ್ಡೆ ಆಪುಂಡು ಬಂದು. ಇಂಚ ಹದ ಮಲ್ತಿಗೆ ನೋಡು. ದಪ್ಪ ಮಲ್ತಂಡ ವರಾನಿ ಮುದ್ದೆ ಆಪುಂಡವು. ಐಕ್ ಬಂದ ಮತ್ತೆ ತೆಳು ಇಪ್ಪುಂಡು. ಮತ್ತೆ ಒಂದೇ ನಿಂಚ ಗ್ಯಾಸ್ ಚಾಲು ಮಲ್ತಿ ಬೊಕ್ಕ ಕೈ ಆಡ ಒಂದೇ ಇಪ್ಪೊಡು. ಇಜ್ಜಿಂಡ ಅಡಿ ಪತ್ತುಂಡು, ಅಡಿಟ್ಟು ಮುದ್ದೆ ಮುದ್ದೆ ಆಪುಂಡು. ಅದ್ರೊಂದು ಪಕ್ಕ ಗಟ್ಟಿ ಆಪುಂಡು. ಖಾಲಿ ಅರಿ ಅಂಡ ಮಸ್ತ್ ಪೊರ್ತಾಗುಂಡು ಇಟ್ಟು ಕುಂದರೆ. ಒಂದು ರಾಗಿದ ಇಟ್ಲ ಪಾಡ್ದು ಬೇಗ ಆಪುಂಡು ಗಟ್ಟಿ ಗಟ್ಟಿ ಅಂಡ ದಾಲ ತೊಂದರೆ ಜವನಂತೆ ಮುದ್ದೆ ಮುದ್ದೆನೆ ಮಲ್ತುದಿಲೆ ಎಡ್ಡೆ ನುಂಗುಂಡು. ನುಂಗಿಗೇನು ಲಾಯಕ್ ಅದು ಬರ್ಪುಂಡು. ಒಂದು ಗಟ್ಟಿ ಒಂದು ಬೈದುಂಡು. ಒಂದು ಚೂ ಚಪ್ಪೆರೆ ಬಿಡ್ತೆ ಇತ್ತೆನ್ನಕ್ಕೆ ಸೆಂಡಿಗೆ ಪಾಡ್ದಿಗೆ ತೊಂದೆ ಇಂಚ ರಡ್ಡು ತಿಂತ ದಿಂಬು ನುಂಗುಂಡು. ಒಂಜಿ ದಿನ ಇಂಚ ಉಲ್ಟಾ ಮಲ್ಪಾಡೋಡು. ಅದಕ್ಕೆ ಇಂಚ ಲಾಯ್ಕ್ ನುಂಗುದು ಕಲ್ಲರ್ಲ ಎಡ್ಡೆ ಬರ್ಪುಂಡು. ಫ್ರೈ ಮಲ್ತಿತ್ತು ತೋಜಾವೆ. ಚ ಫ್ರೈ ಮಲ್ಪನಲ್ಲ ಲಾಯ್ಕ್ ಕಾಯಿ ಉಂಡಲ್ಲ ದಪ್ಪ ಆತಂಡ ಕಾಯಂದೆ ಕುಲ್ಲು ಜವ್ ರಾಗಿ ಹೆಸರು ಅದಂಚ ದಪ್ಪ ದಪ್ಪ ಬರ್ಪುಂಡು. ಎಡ್ಡೆ ಕಾಯ್ದು ಬರ್ಪುಂಡು, ಟೇಸ್ಟ್ಲ ಲಾಯ್ಕ್ ಇಪ್ಪುಂಡು. ಇಂಚ ಕಾಯಿನೇ ಪೊಡಿ ಮಲ್ಪನಗ ಪಕ್ಕ ಪೊಡಿ ಪೊಡಿ ಆಪುಂಡು. ಕಾಯಿ ಜಿಂದ ಅಂಡವು ಪೊಡಿ ಆಪುಜಿ ಸರಿಟ್. ಇಂಚ ಅವರ ಟ್ರೈ ಮಲ್ತುಲ್ಲೆ ನಿಕುಲ್ಲ. Okay, bye.